ನಮಸ್ಕಾರ. ಕೌಂಟ್ ಅಂಡ್ ಕುಕ್ ಪರವಾದ ತುಳುನಾಡದ ಮಾತೆರೆಗ್ಲ ನಮ್ಮ ಉಡಲ್ ದಿಂಜಿನ ಸೊಲ್ಮೆಲೆ. ಏನೇ ನಮ್ಮ ಮಲ್ತೊಂದುಲ್ಲ ಬಾರಿ ಒಂಜಿ ಸುಲಭದ ಅಟ್ಟಿಲ್ ಅವು ಬೊಕ್ಕ ದಾಲ ಅತ್ ಎಟ್ಟಿದ ಗಸಿ ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೊಂಗ. ಒಂಜರೆ ಪಾಲ್ದಾತ್ ಎಟ್ಟಿದೆ ತೊಂಗ್ಲೆ ರಡ್ಡ್ ನೀರುಳ್ಳಿ ಸಣ್ಣ ಮೂರ್ದಿ ಒನ್ಲೆ ಅರ್ಧ ಒಗ್ಗರಣೆಗ್ ಅರ್ಧ ಮಸಾಲೆಗ್ ಒಗ್ಗರಣೆಗ್ಲ ಅಂಚನೆ ಮಸಾಲೆಗ್ಲ ಪತ್ನೀನ್ ಅರಿ ಬೆಳ್ಳುಳ್ಳಿ ಸಾಸೆಮಿ ಒಂತೆ ಒಗ್ಗರಣೆಗ್ ಅಂಚನೆ ಒಂತೆ ಮಸಾಲೆಗ್ ಕಾಲು ಚಮಚದಾತ್ ಮೆತ್ತೆ ಒಂಜಿ ಎಲ್ಯ ಚಮಚದಾತ್ ಜೀರಿಗೆ ಮೂಜಿ ಎಲ್ಯ ಚಮಚದಾತ್ ಕೊತ್ತಂಬರಿ ಬೀಜ ಒಂಜಿ ಎಲ್ಯ ಚಮಚದಾತ್ ಎಡ್ಡೆ ಮುಂಚಿ ಗಟ್ಟದ ಮುಂಚಿದ ಪ್ರಮಾಣ ಬಂಗಡೆದ ಕಚ್ಪುದ ಲಕ್ಕ ಹತ್ತು ಒಂತೆ ಕಡಿಮೆ ಒಂಜಿ ಗಡಿ ತಾರಾಯ ಪಿರಿದಿ ಒನ್ಲೆ ಒಂಜಿ ಎಲ್ಯ ಚಮಚದಾತ್ ಮಂಜಲ್ ಎಟ್ಟಿದ ಕಚ್ಪುಗು ಏಪಲ ನಮ್ಮ ಪುಲಿತ ಅಂಶವಂತೆ ಜಾಸ್ತಿ ಪಾಡುವ ದಾಯಪಂಡ ಅವಂತೆ ಚೀಪೆ ಜಾಸ್ತಿ ಮುಲ್ಪ ನಮ್ಮ ರಡ್ಡು ಮಲ್ಲ ಚಮಚದಾತ್ ಊರ್ದ ಪುಲಿ ಉಪಯೋಗ ಮಲ್ತೊಂದುಲ್ಲ ಉಪ್ಪು ರುಚಿಕ್ ತಕ್ಕ ಮುಲ್ಪ ನಮ್ಮ ತಾರಾಯದ ಎಣ್ಣೆ ಒಂತೆ ಒಗ್ಗರಣೆಗೆ ಅಂಚನೆ ಒಂತೆ ಮಸಾಲೆ ಕಡೆಯವರೆಗೆ ಉಪಯೋಗ ಮಲ್ತೊಂದುಲ್ಲ ಸುರುಕಾದ ಮಸಾಲೆದ ಅರೆಪ್ ಮಲ್ಪುಗ ಐಕ್ ಬೋಡಾದ ಒಂಜಿ ಬಾಣಲೆಡು ಒಂತೆ ಎಣ್ಣೆ ಬೆಚ್ಚ ಮಲ್ಪಲೆ ಇತ್ತೆ ತಾರಾಯದ ಎಣ್ಣೆ ಕಾಯೊಂದು ಬನ್ನಗ ಕೆಂಪು ಮುಂಚಿ ಪಾಡ್ಲೆ ಮೆತ್ತೆ ಸಾಸೆಮಿ ಕೊತ್ತಂಬರಿ ಜೀರಿಗೆ ಎಡ್ಡೆಮುಂಚಿ ನೀರುಳ್ಳಿ ಅಂಚನೆ ಬೆಳ್ಳುಳ್ಳಿ ಇತ್ತೆ ಮಸಾಲೆನ ಲಾಯ್ಕ್ ಪೊತ್ಪುಲೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ಕೊಂಡಿಡು ಲಾಯ್ಕ್ ಘಮ ಘಮ ಬನ್ನಗ ಬಣಲಿನ ಜಾವಲಿ ಅಂಚನೆ ಒಂತೆ ಚಪ್ಪೆರ ಬಿಡ್ಲಿ ಇತ್ತೆ ಮಸಾಲೆ ಚಪ್ಪ ಬೊಕ್ಕ ಕಡೆಗ ನಿಕ್ಲೆನ ಅಂದಾಜಿಗೆ ಪುಲಿತ ಪ್ರಮಾಣ ನಮ್ಮ ಮುಲ್ಪ ಬಂಗಡೆ ಗಸಿ ತೇಡ್ದು ಒಂತೆ ಜಾಸ್ತಿ ಪುಲಿ ಉಪಯೋಗ ಮಲ್ತೊಂದುಲ್ಲ. ಇತ್ತೆ ಬ್ಲೆಂಡರ್ ಜಾರ್ದುಲ್ಲ ಪುಲಿ ಪಾಡ್ಲೆ ಅಂಚನೆ ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ಮಸಾಲೆ ಇತ್ತೆ ಪಿರೇನ ತಾರಾಯ್ ಪಾಡ್ದು ಬೋಡುಪ್ಪುನಾತ್ ನೀರು ಪಾಡ್ದು ಈ ನಮೂನೆ ಸಣ್ಣ ಕಡಲೆ ಇತ್ತೆ ಒಂತೆ ಒಗ್ಗರಣೆ ಮಲ್ಪುಗ ಐಕ್ ಬೋಡಾದ ಒಂಜಿ ಬಾಣಲೆಡ್ ಎಣ್ಣೆ ಬೆಚ್ಚ ಮಲ್ಪಲೆ ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಸಾಸೆ ಮೀನು ಪುಡಪ್ಲೆ ಅಂಚನೆ ಬೆಳ್ಳುಳ್ಳಿ ಇತ್ತೆ ಬೆಳ್ಳುಳ್ಳಿ ಕಂದ ಒಂದು ಬನ್ನಗ ನೀರುಳ್ಳಿನ ಬಿಡ್ಲೆ ನೀರುಳ್ಳಿ ಅಂತೆ ಬೇಗ ಕಾಯರೆ ಸುಲುವಾದ ಒಂತೆ ಉಪ್ಪಾಡ್ಲೆ ಅಂಚನೆ ಮಂಜಲ್ ಪಾಡ್ಲೆ ಇತ್ತೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಎಟ್ಟಿ ಪಾಡಂಪೊಲೆ ನಮ್ಮ ಉದ್ದೇಶ ಮುಲ್ಪ ಎಟ್ಟಿ ಬಾಡಾವಣಿ ಮಾತ್ರ ಸಂಪೂರ್ಣ ಬೇಪಾವಣಿ ಅತ್ತು. ಎಟ್ಟಿಕಾಯಿ ಆವನಗ ಒಂತೆ ನೀರ್ ಬುಡ್ಪುಂಡು ಅವು ಮಲ್ಲೆಜ್ಜಿ ದಾಯೆ ಪಂಡ ಉಂದು ಗಸಿ ಆಜಾದ್ನ ಕಚ್ಪತ್ ಗಸಿ ಮಲ್ಪೆರೆ ಇಂಚಿನ ಒಂಜಿ ಮಣ್ಣ ಬೇಸಲೆ ದೆತೊನ್ಲೆ ಆಯ್ಕ್ ಅರೆದಿನ ಮಸಾಲೆ ಪಾಡ್ಲೆ. ಓ ಜಾರಡ್ ಮಸಾಲೆ ಕಡೆದಾರ ಅವೇ ಜಾರಡ್ ನೀರ್ ತೊರತ್ ಪಾಡ್ಲೆ ಇತ್ತಂತ ಉಪ್ಪಾಡ್ಲೆ. ಮಸಾಲೆ ಈ ನಮನಿ ಕೊದ್ದಿಯೊಂದು ಬನ್ನಗ ಎಟ್ಟಿ ಪಾಡ್ಲೆ. ಇತ್ತೆ ಅರೆಪು ಕುಡರ ಕೊದ್ದಿಯೊಂದು ಬನ್ನಗ ಬಿಸಲೆನ ಜಾವಲೆ. ಹೇ ಎಟ್ಟಿ ಗಸಿ ತಯಾರಾತುಂಡು. ಒಂದು ಉರ್ಪೆಲ್ ನುಪ್ಪು ಬೊಕ್ಕ ಆಜಾದ್ನ ತರಕಾರಿ ದೊಟ್ಟು ಬಲಸಲೆ ಒಂತೆ ಗಮ್ಮತ್ತದ ವನಸಾಪುಂಡು. ಇಂಚಿನ ಕುಡಲಾತ್ ರೆಸಿಪಿಕುಲೆಗಾದ್ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಕ್ಲೆ ಇಷ್ಟ ಆಯಿನಲ್ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚನೆ ಶೇರ್ಲ ಮಲ್ಪಲೆ.